ತುಳುನಾಡ ಬಂಧುಳೆಗೆ ಮಾತೆರೆಗಲ ಸೊಲ್ಮೆಲು ಇನ್ನು ನಮ್ಮ ಕುಡೋರ ತುಳು ಲಿಪಿ ಕಲಿಕೆಡು ಒಟ್ಟು ಸೇರಿದ ಸುರುಕಾದ ಇತಮುಟ ಕಲ್ತಿನೇನು ಮಾತ ಅವರ ಮನಸ್ಸಡು ನೆನವರಿಕೆ ಮಲ್ತೊನ್ಲೆ ಮನನ ಮಲ್ತೊನ್ಲೆ ಕವರ್ಗದ ಆರಂಭ ಮಲ್ತದ ಐನು ವರ್ಗೋಳು ಉಂಡು ವ್ಯಂಜನದ ವ್ಯಂಜನಗಳು ಒಂದು ಪನ್ಪಿನಿ ವರ್ಗೀಯ ವ್ಯಂಜನಗಳು ಒಂದು ಪನ್ಪಿನಿ ಐಟ್ 4 ವರ್ಗನ ನಮ್ಮ ಇತಮುಟ ಕಲ್ತದ ಆತಂಡ ಇನ್ನು ನಮ್ಮ ಕಡೇತ ಐನೇನು 25 ಕಡೇತ ಐನೇನು ಇತ ನಮ್ಮ ಕಲ್ಪರೆ ಉಳ್ಳ ಅವು ಪಂಡ ಪ ಫ ಬ ಭ ಮ ಆರಂಭ ಮಲ್ಪಗ ಮಾತೆಲ್ಲ ತಯಾರಾಲೆ ಪ ಅಕ್ಷರ ನಮ್ಮ ಕನ್ನಡದ ಬರೆಯನಗ ಈ ರೀತಿಯಾದ ಬರೆಪ ತುಳುಟು ನೆತ್ತ ರೂಪ ಎಂಚೊಂಡು ಒಂದು ಪನ್ನಗ ಸುಲಭ ಉಂಡು ದುಂಬು ಕಲ್ತಿನಲ್ಕ ಆತ ಬಂಗದ ವಿಷಯತ್ತು ಸುಲಭಡುಂಡು ಎಂಚ ಅಂದು ಪನ್ನಗ ಒಂದು ತುಳು ಲಿಪಿಟ್ ಪ ಬರೆಪುನಂಚಿತ್ತಿನ ಕ್ರಮ ಈ ರೀತಿಯಾದ ಬರೆಯಂಡ ಒಂದೇನು ಪ ಪಂದು ನಮ್ಮ ಗಣನೆಗೆ ದೆತೊನ್ವ ಎಂಚ ಬರೆಯೊಂದುಲ್ಲ ಅಂತ ಪನ್ನಗ ರಡ್ಡು ವಿಷಯ ಒಂಜಿನೇದಾದ ಕನ್ನಡದ ಒಂಜಿ ಬರೆಪನ ರೀತಿಡ್ ನಮ್ಮ ಸುರೂಕಾದ ಇವನು ತಿರ್ತುಮೋನೆ ಮಲ್ತ ಬರೆಯಲಕ್ಕ ಒಂಜಿ ಭಾಗನ ಇಂಚ ಬರೆಪಿನಿ ಅಂಚನೆ ಎಲ್ಲನೂ ಉಲ್ಟ ಬರೆಯಲಕ್ಕ ಕುಡೊಂಜಿ ಭಾಗನ ಬರೆಪಿನಿ ಇಂಚ ಇವನು ಉಲ್ಟ ಬರೆಯಲಕ್ಕ ಬರೆಯದು ಐ ಬೊಕ್ಕ ಅಂಚನೆ ಬಲತ ಬದಿಗ ದುಂಬತದ ಸರ್ತ ಮಿತ್ತು ಬತ್ತನ ದಾಂಡ ಈ ಅಕ್ಷರಗ ನಮ್ಮ ಪ ಅಂದ ಪನ್ಪ ಕುಡರ ಪನ ಒಂದು ಐತ ಮಿತ್ತೆ ತಿದ್ದದ ಬರೆಯಕ ಹ್ರಸ್ವ ಅಲ್ಪ ಪ್ರಾಣ ಪಕಾರನ ಬರೆಯೊಂದುಲ್ಲ ಪ ಎಂಚ ಅಂದ ಪನ್ನಗ ತೀರ್ಥದ ಸುರೂಕಾದ ಆರಂಭ ಮಲ್ತೊಂದು ಮಿತ್ತು ಪೋದು ಇವನು ಉಲ್ಟ ಬರೆಯಲಕ್ಕ ತೀರ್ಥ ಪತಂಬತ್ತದ ಅವಿನ ಅಂಚನೇ ಬಲತ ಬದಿಕ ದುಂಬು ಕೊನೋದು ಮಿತ್ತು ಕೊನೋದು ಅವೇ ಸಾಲಿಗೆ ಬತ್ತುಂತಾನಂದಾಂಡ ಅಪನಗ ತುಳುತ ಪ ಅಕ್ಷರ ಬರೆಯಲಕ್ಕಾಂಡು ಮೂಜಿಗೆ ಸಾಲಡು ಎಂಚ ಬರೆಯಲಿ ಪನ್ನಂದಾಂಡ ಮೂಲು ತೀರ್ಥ ಸಾಲಡು ಆರಂಭ ಮಲ್ಪುನಿ ಅವಂಚನೆ ಮಿತ್ತು ಪೋದು ಮಿತ್ತ ಸಾಲಿಗೆ ತಾಗದ ಕೂಡ ತೀರ್ಥ ಸಾಲಿಗೆ ಬೊಕ್ಕ ತೀರ್ಥ ಸಾಲಡೆ ಚೂರು ಮುಂದುವರಿತದ ಕೂಡ ಮಿತ್ತ ಸಾಲು ಮುಟ ಕೊನೊಯ್ಯಂದಾಂಡ ಅಪನಗ ತುಳುತ ಪ ಅಕ್ಷರ ಬರೆಯಲಕ್ಕಾಂಡು ಐತ ಮಿತ್ತು ಕುಡರ ತಿದ್ದದ ಬರೆಯೊಂದುಲ್ಲ ಎಂಚ ಅಂದು ಪನ್ನಗ ಇವನು ಉಲ್ಟ ಬರೆಯಲಕ್ಕ ಇಂಗ್ಲೀಷ್ದ ಯು ಅಕ್ಷರನ ಉಲ್ಟ ಬರೆಯಲಕ್ಕ ತೀರ್ಥದ ಆರಂಭ ಮಲ್ತದ ಕೂಡ ಮಿತ್ತು ಪೋದು ಅಡೆಯಗೆ ತೀರ್ಥ ಬರ್ಪಿನಿ ಬತ್ತನಲ್ಪ ಕೂಡ ದುಂಬು ಬರಿಪುನಿ ದುಂಬು ಪೋದು ಈತೇ ಜಾಗಡು ಕೂಡ ದುಂಬು ಪೋದು ಅಡೇಗೆ ಮಿತ್ತು ಬತ್ತ ಅಂದಾಂಡ ಅಪನಗ ತುಳುತ ಪ ಅಕ್ಷರ ಬರೆಯಲಕ್ಕಾಂಡು ಇತಮುಟ ನಮ್ಮ ಕಲ್ತೊಂಬತ್ತಿಲಕ್ಕನೆ ಪ್ರಾಚೀನ ಶೈಲಿಡ್ ಎಂಚ ಎತ್ತಂಡು ಗ್ರಂಥಲಿಪಿಟ್ ಎಂಚ ಎತ್ತಂಡು ಅಂದು ಪನ್ನಗ ಪ ಅಕ್ಷರ ಗ್ರಂಥಲಿಪಿಟ್ ವ್ಯತ್ಯಾಸದಾಲ ಮಸ್ತ್ ಬರ್ಪುಜಿ ಇಂಚನೆ ಎಪ್ಪುಂಡು ಮಾತ್ರ ಚೂರು ವ್ಯತ್ಯಾಸ ಎಂಚ ಅಂದು ಪನ್ನಗ ಇಂಚ ತುಳುತ ಪ ಅಕ್ಷರ ಎಪ್ಪುಂಡು ದುಂಬು ಕಲ್ತಿನ ಪ್ರಕಾರವಾದ ಚಾಲ ನೆಕ್ ಸರಿಯಾದೇ ಬರ್ಪುಂಡು ರಡ್ನೇ ವರ್ಗ ಚವರ್ಗ ಚಾಚಾಜಜ ಐತ ಚಾಲ ನೆಕ್ ಸರಿಯಾದೇ ಬರ್ಪುಂಡು ಅಂಡ ಚೂರು ವ್ಯತ್ಯಾಸ ಒಂದೇನು ನಮ್ಮ ಗಮನದ ಇದು ಕಲ್ತಂಡ ಸರಿ ಆಪುಂಡು ವೈಕ ಬೋರ್ಡ್ ಆಪುಂಡು ಅಂತ ಪನ್ನಗ ತಾಳೆ ಪತ್ರನ ಓದನಗ ಒಂದು ಮಾತು ನಮ್ಮ ಗಮನಗ ಬೋರ್ಡ್ ಆಪುಂಡು ಅಂಡ ಪಿರಪದಕಲು ಅವೇನು ಮ್ಯಾನೇಜ್ ಮಲ್ತೊಂದಿತ್ತೇರು ಅವೇನು ವ್ಯವಹಾರಗ ಅತ್ ಕಲ್ಪರೆಗೋಸ್ಕರ ಸರಿಯಾದ ಪತಂ ಪೋಂದಿತ್ತೇರು ದಾಯ ಪಣ್ಣಗ ಸಂಸ್ಕೃತದ ಅಕ್ಷರಗೆ ಪುಟ್ಟಿನ ಶಬ್ದ ಏನಿರ್ದಾವ್ರ ಸಂಸ್ಕೃತದ ಅಕ್ಷರಗಳು ಎಂಚ ಪೋಪುಂಡು ವಾ ಪದ ವಾ ರೀತಿಯಾದ ಪೋಪುಂಡು ಪಂದಾಕ್ಲೆ ಜ್ಞಾನ ಇತ್ತಿನಿರ್ದಾವ್ರ ಅಕಲು ಸುಲಭ ಪತ್ತೆ ನಾಡದ ಪತ್ತೊಂದಿತ್ತೇರು ಅಂಚಾದಿಪ್ನಾಗ ಹ್ರಸ್ವ ಪ ಅಕ್ಷರನ ಬರೆಯ ದುಂಬುದ ಅಕ್ಷರ ಮಹಾಪ್ರಾಣ ಫ ಒಂದು ಕನ್ನಡದ ಬರೆಯಪನ ಚಿತ್ರನ ಕ್ರಮ ತುಳುಟು ಎಂಚ ಬರೆಯಪ ಅಂದ ಪನ್ನಗ ಒಂದೇನೇ ಮುಂದುವರಿತದ ಈ ಅಕ್ಷರಲ ಉಂಡು ಅಂಚರ್ದವರ ಸುಲಭಡು ಕಲ್ಪರೆ ನಮಕ ಅವಕಾಶ ಉಂಡು ಎಂಚ ಅಂದ ಪನ್ನಗ ಹ್ರಸ್ವ ಪ ಕಲ್ತಿಲಕನೆ ಯು ಅಕ್ಷರನ ಉಲ್ಟ ಬರೆಯಲಕ್ಕ ಬರೆಯದು ದುಂಬು ಕೊನೋದು ಮಿತ್ತ ಬತ್ತ ಆಂಡ ಮೂಲು ನೆಕ್ಕೊಂಜಿ ಸುರುಳಿ ಕೊರಿಯ ಅಂದಾಂಡ ಅಪನಗ ಮಹಾಪ್ರಾಣ ಪ ಅಕ್ಷರ ಬರೆಯಲಕ್ಕಾಂಡು ನೆತ್ತ ನಮ್ಮ ತೂತ ದಾದ ಮುಂದೇನು ವೈಟು ಮಾತ ಉಪಯೋಗ ಮಲ್ಪುವ ಪಂಡ ಫಲ ಪಂದು ಬರೆಯರೆ ಮಾತ ಈ ಪ್ರಕಾರನು ಉಪಯೋಗ ಮಲ್ಪುವ ಒಂದು ಮಹಾಪ್ರಾಣದ ಫ ಮೂಜಿ ಅಕ್ಷರಡು ಬರೆಯರೆಲ್ಲ ದಾಲ ಬಂಗಜ್ಜಿ ಸುಲಭ ಉಂಡು ತಿರ್ತಿರ್ದ ಆರಂಭ ಮಲ್ತದ ಮಿತ್ತು ಬತ್ತದ ಕೂಡ ತಿರ್ತು ಬತ್ತಿ ನಡೆಗೆ ಅಂಚನೆ ದುಂಬು ಪೋದು
ಮಿತ್ತುಪೋದು ಉಡೈ ಕೊಂಜಿ ಸೊನ್ನೆನು ಸೇರ್ಪಾಯ ಅಂದಾಂಡ ಸುರುಳಿನ ಅಕೇರಿಗೆ ಕೊರೆಯ ಅಂದಾಂಡ ಅಪನಗ ಮಹಾಪ್ರಾಣ ಪಕಾರ ಬರೆಯಲಕ್ಕಾಂಡು ಐತ ಮಿತ್ತದೆ ಕುಡೋರ ತಿದ್ದದು ಬರೇಕ ಮಹಾಪ್ರಾಣ ಫ ಬರೆಯೊಂದುಲ್ಲ ಬಾಯಿಡು ಪನೊಂದು ಬರೆಯಲೆ ಫ ಫ ಇಂಚ ಬರೇನಿ ಹೃಸ್ವ ಪಾತಲಕನೆ ಬರೇನಿ ಅಂಚರ್ದವರ ಸುಲಾಬಡು ಕಲ್ಪರೆ ಅವಕಾಶ ಉಂಡು ಇಂಚ ಬರೇದು ತಿರ್ತಕಂತಿ ಬೊಕ್ಕ ಅಡೆಗೆ ದುಂಬು ಪೋದು ಮಿತ್ತು ಬನ್ನಗ ಮೂಲು ಸುರುಳಿ ಕೊರಿಯ ಅಂದಾಂಡ ಅಪನಗ ಮಹಾಪ್ರಾಣ ಫಕಾರನ ಬರೆಯಲಕ್ಕಾಂಡು ಒಂದು ತುಳು ಲಿಪಿಟಿ ಪ್ರಾಚೀನ ತುಳು ಲಿಪಿದ ಅವತರಣಿಕೆಡೆ ಎಂಚೈತನ ಪಣ್ಣಗ ಒಂದೇನು ನೆಂಪುದಿಲೆ ಒಂದು ಪ್ರಾಚೀನ ತುಳು ಲಿಪಿದ ಅವತರಣಿಕೆದ ಹೃಸ್ವ ಪಕಾರ ಪಂಡ ಅಲ್ಪಪ್ರಾಣ ಪಕಾರ ಒಂದೇ ರೀತಿಯಾದ ಮುಂದುವರಿದು ಅಕೇರಿಗೆ ನೆತ್ತಲಕ್ಕಾನೆ ಸುರುಳಿ ತೆಕ್ಕೊಂಡು ಅಪನಗ ಎಂಚ ಬರೆಪುಂಡು ಪಣ್ಣಗ ಇಂಚ ಬತ್ತದ ಮೂಲ ಸುರುಳಿ ಕೊರಿಯ ಅಂದಾಂಡ ಅಪನಗ ಪ್ರಾಚೀನ ಗ್ರಂಥಲಿಪಿಟಿಪ್ಪನಂಚೆತ್ತನ ಫಕಾರ ಆಪುಂಡು ಮಾತ್ರ ಮೂಲ ಸುರುಳಿನ ಕುಲು ಮೂಲ ತಿರ್ತುಮುಟನೆ 19 ಇಪ್ಪೇರು ಈ ರೀತಿಯಾದ ನಮಕ್ ಗ್ರಂಥೊಳೆಡು ಮಾತ ಫಕಾರ ತೂವರೆ ತಿಕ್ಕೊಂಡು ಅಂಚಾದಿಪ್ಪನಗ ಸುರೂತ ರಡ್ಡಕ್ಷರ ಮಸ್ತು ಸುಲಭ ಉಂಡು ಈನಿತ ಪಕಾರ ಅಂಚನೆ ಫಕಾರ ಅಲ್ಪಪ್ರಾಣ ಮಹಾಪ್ರಾಣ ವ್ಯತ್ಯಾಸದಾದ ಅಂದು ಪನ್ನಗ ಮೂಲೊಂಜಿ ಸುರುಳಿ ಮಾತ್ರ ಮಹಾಪ್ರಾಣಗ ವ್ಯತ್ಯಾಸ ಅಂಚಾದ ನೆಟ್ ಪ್ರಾಚೀನ ತುಳು ಲಿಪಿಟ್ಲ ಖಾಲಿ ಒಂದು ಸುರುಳಿ ಮಾತ್ರ ವ್ಯತ್ಯಾಸ ಬೊಕ ಮಾತ ಅಂಚನೆ ಉಂಡು ಮಾತ್ರ ಮೂಲು ಸುರುಳಿ ಮೂಲು ಮಿತ್ತಡು ಮಾತ್ರ ಉಂಡು ಮೂಲು ಪ್ರಾಚೀನ ರೀತಿಡ್ ಬರೆಯನಗ ಆ ಸುರುಳಿ ತಿರ್ತು ಮುಟ್ಟಲ ಬೈದಿಪ್ಪುಂಡು ಒಂದೇನೊಂಜಿ ಗಮನದಿ ಇದು ನಮ್ಮ ಕಲ್ಪೊಡಾಪುಂಡು ಬೊಕ್ಕದ ಅಕ್ಷರ ಬಕಾರ ಅವೇನು ನಮ್ಮ ಇತ್ತೆದ ರೀತಿಡು ಇತ್ತೆ ನಮ್ಮ ಅರ್ವಾಚೀನ ರೀತಿಡು ಎಂಚ ಬರೆ ಕನ್ನಡಡು ನಮ್ಮ ಈ ರೀತಿಯಾದ ಬರೆಯಪ್ಪ ಅಂಡ ಅರ್ವಾಚೀನ ರೀತಿಡು ನಮ್ಮ ಬರೆಪುಣಂಚಿತ್ತಿನ ಕ್ರಮದಾದ ಅಂದು ಪನ್ನಗ ಒಂದು ಇತ್ತೆದ ಬರೆಪುಣಂಚಿತ್ತಿನ ಕ್ರಮ ಸುತ್ತೂಲೆ ಗಮನದೀಲೆ ದಾದಾಂದು ಪನ್ನಗ ಮೂಲು ಒಂದೇನೆ ತಿರ್ತು ಈ ಭಾಗ ತಿರ್ತು ಬತ್ತನ ಅಂದಾಂಡ ಪಕಾರ ಆಪುಂಡು ಆಂಡ ಮಾತ್ರ ಮೂಲು ಅವೆನು ಕುಡೊಂಜಿ ಚೂರು ದುಂಬು ಕಂತದೇರು ಅಂಚದವರ ಒಂದುಲ ನೆಂಪುದಿಯವರೇ ಮಸ್ತು ಸುಲಭ ಉಂಡು ದಾಯೆಂದು ಪನ್ನಗ ಬಕಾರ ವಾರೀತಿಯಾದುಂಡು ಸುರುಳಿ ಮೂಳು ಫಕಾರಗ ಅಂತ್ಯಡು ಅಕೇರಿಗೆ ಸುರುಳಿ ಉಂಡು ಮಾತ್ರ ಮೂಲು ಆರಂಭಡು ಉಂಡು ಅವೇನೊಂಜಿ ನೆಂಪುದೀದು ಅಂಚನೆ ನಮ್ಮ ಮುಂದುವರಿಯ ಅಂದಾಂಡ ಮಿತ್ತು ಪೋನಗ ಮೂಲು ನಡೂಟೊಂಜಿ ಬಗ್ಗಾದ ಅಲ್ಪ ಸುರುಳಿ ಕೊರಂದೆ ಐ ಬೊಕ್ಕ ಮಾಮೂಲಿಯಾದ ನಮ್ಮ ಸುರುತ ಫಕಾರ ಬೊಕ್ಕ ಫಕಾರ ಬರೆಯಲಕ್ಕನೇ ಉಂಡು ಈ ಜಾಗದ ಬೊಕ್ಕ ಒಂದೇ ಅಕ್ಷರದ ಲೆಕ್ಕ ನಮ್ಮ ಬಕಾರಲ ಉಂಡು ಬಾ ಅಕ್ಷರಲ ಅಂಚನೆ ಉಂಡು ಸುರುಳಿ ಮಾತ್ರ ಅಕೇರಡಿಜ್ಜಿ ಸುರುಳಿ ಸುರೂಕಿಪ್ಪುನು ಅಂಚಾದಿಪ್ಪನಾಗ ಮೂಜಿ ಸಾಲಡು ಬರೆಪನಂದಾಂಡಲ ದಾಲ ಬಂಗ ಇಪ್ಪಂದೆ ಸುಲಾಬಡು ಕಲ್ಪರೆ ಆಪುಂಡು ಮೂಲು ಸುರುಳಿ ಸೇರ್ಪಾದ ಮಿತ್ತು ಪೋದು ಹೊರ ಬಗ್ಗಾದ ದುಂಬು ಪೋನಗ ಐ ಬೊಕ್ಕ ಮಾಮೂಲಿ ಪಕಾರದಲ್ಕನೆ ಬರೆಯಂದಾಂಡ ಅಪನಗ ನಮ್ಮ ಬಾ ಅಕ್ಷರ ಕಲ್ತಿಲಕ್ಕಾಂಡು ಸುಲಾಬಡು ಕಲ್ಪರೆ ಅವಕಾಶಲ ಉಂಡು ಎಂಚಾಂದು ಪನ್ನಗ ಕುಡೋರ ಐತಮಿತ್ತೆ ತಿದ್ದದು ಬರೇಕ ತಿರ್ತುಡು ನಮ್ಮ ಸುರುಳಿ ದೊಟ್ಟುಗು ಆರಂಭ ಮಲ್ತದ ಅಂಚನೆ ಮಿತ್ತು ಪೋದು ಮೂಲು ಬಗ್ಗಾದ ಒಂಜಿ ಸಲ ಬಗ್ಗಾದ ದುಂಬು ಪೋದು ಬೊಕ್ಕ ಮಾಮೂಲಿ ಪಕಾರದಲ್ಕನೆ ತಿರ್ತ ಸಾಲಗದಾಗಾದು ಕೂಡ ಮಿತ್ತು ಬತ್ತು ಉಂತಾಯಲಕ ಅಪನಗ ಅಲ್ಪಪ್ರಾಣ ಬಕಾರನು ನಮ್ಮ ಕಲ್ತಿಲಕ್ಕಾಂಡು ನಮಕ್ ವ್ಯತ್ಯಾಸ ದಾಲ ಇಜ್ಜಿ ಪ್ರಾಚೀನ ತುಳು ಲಿಪಿತ ಗ್ರಂಥಲಿಪಿಟ್ಲ ನೆಕ್ಲದಾಲ ವ್ಯತ್ಯಾಸ ಇಜ್ಜಿ ಮಾತ್ರ ಅಗ್ಲು ಬರೇನಗ ಸುರೂತ ಸುರುಳಿನ ಮಾತ್ರ ಬರೆದಿಪ್ಪುಜೇರು ಕೆಲವು ಕಡೆ ತೂವರೆ ತಿಕ್ಕರ್ಲ ಯಾವು ಬೊಕ್ಕ ಮಾಮೂಲಿ ಬೊಕ್ಕದ ಅಕ್ಷರ ಇಂಚನೆ ಆದಿಪ್ಪುಂಡು ಆ ರೀತಿಯಾದ ನಮಕ್ ಕಡೇತ ಸುರುಳಿಲ ಇಪ್ಪುಜಿ ಮೂಲು ಸುರು ಆರಂಭ ತಿರ್ತದ ಆರಂಭ ಮಲ್ತದ ಮೂಲು ನಡುಟು ಬಗ್ಗಾದ ದುಂಬು ಪೋದು ಅಂಚನೆ ಪೋದು ಮಿತ್ತದು ಉಂತಾಯಲಕ್ಕ ಒಂದು ಗ್ರಂಥಲಿಪುಟಿಪ್ಪುಣಂಚಿತ್ತಿನ ಹೃಸ್ವ ಬಕಾರ ಈ ರೀತಿಯಾದ ನಮಕ್ ತೂವರೆ ತಿಕ್ಕೊಂಡು ಅಂಚಣ ಮೂಜಿ ಅಕ್ಷರ ನಮ್ಮ ಸುಲಾಬಡು ಕಲ್ತದ 4ನೇ ಅಕ್ಷರ ಮಹಾಪ್ರಾಣ ಭಕಾರ ಕನ್ನಡಡು ನಮ್ಮ ಅವೇನು ಈ ರೀತಿಯಾದ ಬರೆಪ ನೆಟ್ಟಲ ಸಾಮ್ಯತೆ ಉಂಡು ಈ 2 ಅಕ್ಷರಕ್ಕೆ ಸಾಮ್ಯತೆ ಉಂಡು ಈ 2 ಅಕ್ಷರಕ್ಕೆ ಸಾಮ್ಯತೆ ಉಂಡು ಆಂಡ ತುಳು ಲಿಪಿತ ಮಹಾಪ್ರಾಣ ಭಕಾರೊಡು ಅಪನಗ ನೆಕ್ ಸಾಮ್ಯತೆ ಇಪ್ಪುಜಿ ಅವು ಚೂರು ವಿಶಿಷ್ಟವಾದ ನಮಕ್ ತೂವರೆ ತಿಕ್ಕೊಂಡು ಎಂಚ ಉಂಡು ಒಂದು ಪನ್ನಗ ಮೂಲು ಒಂಜಿ ಯೂನು ಬರೆತ ಆಂಡ ಮೂಲು ರಡ್ಡು ಯೂನು ಬರೆಯೋಡು ಎಂಚ ರಡ್ಡು ಯೂನು ನಮ್ಮ ಇಂಚ ಬರೆಯ ಆಂಡ ಮೂಲು ದಾದ ವಿಶೇಷತೆ ಪನ್ನಗ ಈ ಸಂಧಿನ ನಮ್ಮ ತಾಗಾಯ ಅಂದಾಂಡ ಅಪನಗ ಭಕಾರ ನಮ್ಮ ಕಲ್ತಿಲಕ್ಕಾಂಡ್
ವ್ಯತ್ಯಾಸದಾದ ಅಂತ ಪನ್ನಾಗ ರಡ್ಡು ಯುಕು ಒಂದು ಚೂರು ಎಲ್ಯ ಯು ಒಂದು ಚೂರು ಮಲ್ಲ ಯು ಅಪನಾಗ ಸುರೂಕು ಮೀಡಿಯಂ ಸೈಜ್ದ ಯೂತ ಲೆಕ್ಕ ಬರೆಯದು ಅವನ್ ಚೂರು ಮುಂದುವರಿತದೆ ಐಬಕ್ಕ ಐದು ಚೂರು ಮಲ್ಲ ಯೂನು ಬರೆಯದು ನಮ್ಮ ತೀರ್ಥ ಬಗ್ಗ ಎಂದಾಂಡ ಅಪನಾಗ ಮಹಾಪ್ರಾಣ ಭಕಾರನ್ ನಮ್ಮ ಕಲ್ಚಲಕ್ಕಾಂಡ್ ಮೂಜಿ ಸಾಲಡ್ ಬರೆಪಿನಂದಾಂಡ ಅಪನಾಗ ನಮಕ್ ಮೂಲು ಅಕೇರಿ ಮುಟ ತಾಗದಿ ಪೂಜಿಯಿಂದ ನಮ್ಮ ಎಣ್ಣುಳಿ ದಾಯಂದು ಪನ್ನಾಗ ನೆಡ್ದು ಒಂದು ಕಮ್ಮಿಯೇ ನಮಕ್ ಕೆಲವೆರ್ರ ನಾಡ್ದು ಪತ್ತದ ಕೆಲವರ ಉದ್ಧಾರ ಮಲ್ತಿನ ಚಿತ್ತನ ಪುಸ್ತಕಲೊಡ್ಲ ಮಾತ ನಮ್ಮ ಕಿಂಚನೆ ತುವರ ತಿಕ್ಕೊಂಡು ಅಂಚಾದಿಪ್ಪನಾಗ ತಿರ್ತುರ್ದ ಆರಂಭ ಮಲ್ತನ ದಾಂಡಲ ಅವು ನಡುತ ಸಾಲು ಮಿತ್ತು ಪೋದು ಮಿತ್ತ ಸಾಲಗ ತಾಗಂದೆ ತಿರ್ತು ಜತದ ಚೂರು ತುಂಬು ಪೋದು ಒಕ್ಕ ಮಿತ್ತ ಸಾಲಗ ತಾಗಾದ ತಿರ್ತು ಬತ್ತನ ಅಂದಾಂಡ ಒಂದು ಮಹಾಪ್ರಾಣ ಭಕಾರನ ಬರೆಪನ ಕ್ರಮ ಆದಿಪ್ಪುಂಡು ಎಂಚ ಕೂಡ ರೈತ ಮಿತ್ಯ ತಿದ್ದದ ಬರೆಪನ ಅಂದಾಂಡ ತಿರ್ತದ ಆರಂಭ ಮಲ್ತದ ಮೂಲ ಮಿತ್ತು ಬತ್ತದ ಅಡೇಗೆ ಬಗ್ಗಾದ ತಿರ್ತ ಸಾಲಗ ತಾಗದೆ ಚೂರು ತುಂಬು ಪೋದು ಕೂಡ ಮಿತ್ತ ಸಾಲಗ ತಾಗಾದು ಕೂಡ ತಿರ್ತು ಬತ್ತನ ಅಂದಾಂಡ ರಡ್ಡು ಇವನು ಬರೆಯದು ಆ ನಡೂತ ಜಾಗಗ ಸೇರ್ಪ ಎಂದಾಂಡ ದಾದೊಂಜಿ ರೂಪ ಆಪುಂಡು ಅವೆನ್ ನಮ್ಮ ಮಹಾಪ್ರಾಣ ಭಕಾರಡು ತೂವರೆ ತಿಕ್ಕೊಂಡು ಮೂಲು ನೆನಪುದೀರೆ ಈ ಪಕಾರಗಳ ಅರ್ವಾಚೀನ ಪ್ರಾಚೀನ ಲಿಪಿಗಳ ಸಾಮ್ಯತೆ ಉಂಡು ಮೂಲ ಸಾಮ್ಯತೆ ಉಂಡು ಮೂಲ ಸಾಧಾರಣ ಸಾಮ್ಯತೆ ಉಂಡು ಆಂಡ ಮೂಲ ನಮಕ ಸಾಮ್ಯತೆ ತೂವರೆ ತಿಕ್ಕುಜಿ ಇದೇ ಮಲಯಾಳಂ ಗೊತ್ತಿದ್ದ ನಕ್ಲೆಗೆ ಅಂದಾಜೆ ಆಪುಂಡು ಮಲಯಾಳಡ್ ಇತ್ತೆ ನಮ್ಮ ದಾದ ಒಂಜಿ ಭಕಾರನ ಬರೆಪಿನ ಕ್ರಮ ಉಂಡು ಅವು ಪ್ರಾಚೀನ ತುಳು ಲಿಪಿ ಟಿಪ್ಪುನಂಚಿತ್ತನ ಗ್ರಂಥ ಲಿಪಿ ಟಿಪ್ಪುನಂಚಿತ್ತನ ಐಕ್ ಚೂರು ಸಾಮ್ಯತೆನೇ ಉಂಡು ಅಂಚಾದಿಪ್ಪನಾಗ ಅಕಲೆಗೆ ಒಂದು ಸುಲಭ ಆಪುಂಡು ಆಂಡ ನಮಗ ಅವನ್ ಎಂಚ ನೆನಪುದಿಯವರೇ ಸುಲಭ ಎಂಚ ಉಂಡು ಒಂದು ಪನ್ನಗ ಈ ಭಕಾರ ಉಂಡತೆ ಒಂದು ನಡೆಗೆ ತಿರ್ಗಾದ ಇಂಚ ಈ ರೀತಿಯಾದ ಪತ್ತೊಂಬತ್ತುಂಡ ಅಪನಗ ಗ್ರಂಥ ಲಿಪಿತ ಭಕಾರ ನಮಕ್ ತೂವರೆ ತಿಕ್ಕೊಂಡು ಎಂಚ ಉಂಡು ಒಂದು ಪನ್ನಗ ಒಂದು ಗ್ರಂಥಲಿಪಿತ ಭಕಾರ ಮಹಾಪ್ರಾಣ ಭಕಾರ ಗ್ರಂಥಲಿಪಿಟ್ ಈ ರೀತಿಯಾದ ಉಂಡು ಅವನ್ ಎಂಚ ಬರೆಯೊಂದುಲ್ಲ ಅಂತ ಪನ್ನಗ ಒಂಜಿ ಜಾಗದ ಆರಂಭ ಮಲ್ತದ ಮಿತ್ತು ಪೋದು ಕೂಡ ಅವೇ ಜಾಗದಲ್ಪ ಬತ್ತದ ಚೂರು ಮಿತ್ತು ಪೋದು ಕೂಡ ತಿರ್ತು ಬತ್ತದ ಅಂಚನೇ ಬತ್ತದ ಮೂಲು ಅಕೇರಿಗೆ ತಿರ್ತು ಬತ್ತು ಉಂತಾಯಂದಾಂಡ ಅಪನಗ ಭಕಾರ ತುವರೆ ತಿಕ್ಕೊಂಡು ಈ ರೀತಿಯಾದ ತೂಪಿನಂದಾಂಡ ಇಂಚಾಪುಂಡು ಇಂಚಾಪುಂಡು ಒಂದೇ ನಡೆಗೆ ತಿರ್ಗಾಯಂದಾಂಡ ಅಪನಗ ಗ್ರಂಥಲಿಪಿಟಿಪ್ನಂಚಿತ್ತನ ಭಕಾರನು ನಮಕ್ ಈ ರೀತಿಯಾದ ತೂವರೆ ತಿಕ್ಕೊಂಡು ಅಂಚಾದಿಪ್ನಗ 4 ಅಕ್ಷರ ಕಲ್ತದಾಂಡ್ 5ನೇ ಅಕ್ಷರದ ಕಡೆಗೆ ಗಮನನ ಕೊರ್ಕ ಅವು ಅನುನಾಸಿಕದ ಕಡೇತ ಅನುನಾಸಿಕ ಮಕಾರ ಮಕಾರ ನಮ್ಮ ವಾರೀತಿಯಾದ ಬರೆಯೊಂದುಲ್ಲ ತುಳುಲಿಪಿಟಿ ಇಂಚುಂಡು ಐತ ಕ್ರಮ ಅಂದು ಪನ್ನಗ ಸಾಧಾರಣ ರಡ್ಡು ಬರೆಯಲ ರೀತಿಡೆ ಉಂಡು ಇಂಚೆತ್ತನ ಕ್ರಮ ದುಂಬು ಒಲ್ಪ ಸಾಧಾರಣ ಹೂ ಕಲ್ಪನಾಗ ಮಾತ ಈ ರೀತಿ ನಮಗೆ ತೂವರೆ ತಿಕ್ಕೊಂಡು ಆಂಡ ಮಕಾರನ ಬರೆಪಿನಲ್ಲ ಅವೇ ರೀತಿಯಾದ ಉಂಡು ನಮಕ್ ಚಕಾರ ಗ್ರಂಥಲಿಪಿಟಿ ಎಂಚ ಇತ್ತುಂಡು ಚಕಾರ ಗ್ರಂಥಲಿಪಿಟಂದಾನಗ ಈ ರೀತಿಯಾದ ನಮಕ್ ತೂವರೆ ತಿಕ್ಕೊಂಡು ಆಂಡ ಒಂದು ನೆಟ ಮೀರಿದ ಮಿತ್ತು ಬೋತುಂಡು ಮಕಾರಡು ಅಂಚ ಇಜ್ಜಿ ಮಕಾರಡು ಮೂಲ ನಮ್ಮ ಇಂಚ ಬತ್ತದ ರಡ್ಡು ತಲ್ಕನೆ ಬರೆಯದು ಮೂಲ ಚೂರು ಮಿತ್ತು ಪೋಪಿನಿ ಒಂದು ಮಿತ್ತು ತಾಗಾವನ ವ್ಯವಸ್ಥೆ ಇಜ್ಜಿ ಮೂಲ ಮಿತ್ತು ಪೋ ಎಡೆಗೆ ಉಂತಾಯಂದಾಂಡ ಅಪನಗ ತುಳುತ ಮಕಾರನ್ ನಮ್ಮ ಈ ರೀತಿಯಾದ ಕಲ್ಪರೆ ಆಪುಂಡು ಮೂಜಿ ಸಾಲಡ್ ಬರೆಪಿನಂದಾಂಡ ಮುಲ್ಪರ್ದ ಆರಂಭ ಮಲ್ತದ ಕೂಡ ತಿರ್ತು ಬತ್ತದ ಮೂಲ ಬತ್ತದ ಚೂರು ಮಿತ್ತು ಪೋದು ಇಂಚ ಈ ರೀತಿಯಾದ ಉಂತಾಯಂದಾಂಡ ಅನುನಾಸಿಕ ಕಡೇತ ಅನುನಾಸಿಕ ಮಕಾರ ಈ ರೀತಿಯಾದ ನಮಕ್ ತೂವರೆ ತಿಕ್ಕೊಂಡು ಐತ ಮಿತ್ತೆ ಕುಡೋರ ತಿದ್ದದ ಬರೇಕ ಮಕಾರನ ಬರೆಯೊಂದುಲ್ಲ ಕಡೇತ ಅನುನಾಸಿಕನ ಬರೆಯೊಂದುಲ್ಲ ಮಂಗೆ ಮಾತ ಬರೆಪನಂಚಿತ್ತನ ಆ ಮಕಾರನ ಬರೆಯೊಂದುಲ್ಲ ಆರಂಭ ಮಲ್ತದ ಅಡೇಗೆ ಮುಂದುವರಿಯದು ವೃತ್ತಾಕಾರದಲ್ಗ ಅರ್ಧ ವೃತ್ತಾಕಾರದಲ್ಗ ಬರ್ತದೆ ತಿರ್ತ ಜಾಗಡ ಚೂರು ಬಲತ ಬದಿಕ ಮಿತ್ತು ಪೋದು ಭರತ ಬದಿಕ ದುಂಬು ಬತ್ತದ ಮಿತ್ತು ಪೋಯ ಅಂದಾಂಡ ಅಪನಗ ಮಕಾರ ನಮಕ ತೂವರೆ ತಿಕ್ಕೊಂಡು ಗ್ರಂಥಲಿಪಿಟಿಗೆ ಎಂಚೆ ಉಂಡು ಒಂದು ಪನ್ನಗ ಚೂರು ಕಷ್ಟ ಉಂಡು ಆಂಡಲ ಸುಲಭ ಉಂಡು ಗಮನದೀಲೆ ನಮ್ಮ ಲಾ ಕನ್ನಡ ಎಂಚ ಬರೆಯಪ್ಪ ಲಾ ಇಂಚ ಬರೆಯಪ್ಪ ಒಂದೇನೆ ಈ ರೀತಿಯಾದ ಬರೆಯಂಡ ಇಂಚೆಪ್ಪುಂಡು ಮೂಲು ಈ ದೀರ್ಘನ್ ದೆತ್ತದ ಒಂದೇನು ಚೂರು ಕಮ್ಮಿ ಮಲ್ತದ ಈ ಭಾಗನ ಚೂರು ಮುಂದುವರಿಯ ಅಂದಾಂಡ ಈ ರೀತಿಯಾದ ತೋಜುಂಡು ಒಂದೇನು ತಿರ್ತ ಈತ ಜಾಗನ ದೆತ್ತಾಯ ಅಂದಾಂಡ ಒಂದು ಕನ್ನಡಡ್ 4 ಬರೆಪುಣಂಚಿತ್ತಿನ ಕ್ರಮ ಅವೇನೇ ನೆನಪುದಿಯಿಂದ ನಮಕ್ ಗ್ರಂಥಲಿಪಿಟಿಪ್ಪುಣಂಚಿತ್ತಿನ ಮಕಾರನ್ಲ ನೆನಪುದಿಯವರೆ ಆಪುಂಡು ಅವೆಂಚ ರೂಪ ಉಂಡು ಒಂದು ಪನ್ನಗ
ಮಿತ್ರದ ಆರಂಭ ಮಲ್ತದ ತಿರ್ತ ಬತ್ತದ ಲಾತಲ್ಕನೆ ಬತ್ತಿಪ್ಪುಂಡು ಆಂಡ ಮೂಲ್ ಈತ ಬತ್ತದ ಉಂತುಂಡು ಅವೇನೆ ಚೂರು ಮಾಡಿಫೈ ಆದ ಬರೇನಾಗ ಒಂದು ಮಿತ್ರದ ಇಂಚನೆ ಬತ್ತಿಪ್ಪುಂಡು ಆಂಡ ಮೂರು ನೇರ ಸಾದಿ ಕೊಡ್ದು ಇಂಚ ಮಲ್ತೇರು ತುಳು ಲಿಪಿಟ ಒಂದು ಮೊಂಡಾದೆ ಬೈದಿಪ್ಪುಂಡು ಆಂಡ ಮೂರು ಇಂಚ ಬತ್ತದ ಸೇರ್ದಿಪ್ಪುಂಡು ವ್ಯತ್ಯಾಸ ಈತೆ ಅಂಚಾಡ್ದವರ ತುಳುತ ಗ್ರಂಥಲಿಪಿತ ಮಕಾರನ್ಲ ಕಲ್ಪರೆ ಬಂಗ ಇಜ್ಜಿ ಹೆಂಚ ಉಂಡು ಒಂದು ಪನ್ನಗ ವೃತ್ತಾಕಾರದಲ್ಕನೆ ಮಿತ್ತರದ ಸುರು ಮಲ್ತದ ಅಡೇಗೆ ಬತ್ತದ ಉಲ್ಟ ಕೋನೋದು ಕೂಡ ಮಿತ್ತು ಕನಯ ಅಂದಾಂಡ ತುಳುತ ಗ್ರಂಥಲಿಪಿತ ಮಕಾರ ಈ ರೀತಿಯಾದ ನಮಕ್ ತುಬರೆ ತೆಕ್ಕೊಂಡು ಈ ರೀತಿಯಾದ ಕಡೇತ ವರ್ಗ ಪವರ್ಗದ ಐನ ಅಕ್ಷರ ನೀನು ಕಲ್ತಿಲಕ್ಕಾಂಡ್ ಇತ್ತ ಕಲ್ತಿಲಕ್ಕಾಂಡ್ ವಿರಾಮಾರ್ದ ಬೊಕ್ಕ ಮುಂದುವರಿಕ ಮಾತ ಬಂಧುಳೆಗೆ ಕುಡರ ಸೊಲ್ಮೇಲು ತುಳುತ ಲಿಪಿನ ಕಲ್ಪನಾಗ ಐತೊಟ್ಟಿಗೂ ಇತಮುಟ ನಮ್ಮ ಆಲೋಚನೆ ಮಲ್ತಿಲಕ್ಕ ಇತಮುಟ ನಮ್ಮ ಗಮನ ಕೊರಿಲಕ್ಕ ಐಕಿ ಏರು ಮಾತ ಬೆಂದದೇರು ಸೊಂದದೇರು ಅಕ್ಲನ ಬಗ್ಗೆಲ್ಲ ನಮ್ಮ ತೆರಿಯೋಡಾಪಿನ ಚಿತ್ತನ ಕ್ರಮ ಉಂಡು ದಾಯಿ ಎಂದು ಪನ್ನಾಗ ಅಕುಲು ಏತು ಭಂಗ ಬರ್ತೇರು ಐಡ್ದವರ ನಮ್ಮ ಒಂದೇನು ಕಲ್ಪೊಡು ಪನ್ಪಿನ ಚಿತ್ತನ ಮನಸ್ಸು ನಮ್ಮ ಮನಸ್ಸುಗಳ ಬರ್ತದೆ ನಮ್ಮಲ್ಲ ಅವಿನ ಕಲ್ಪರೆ ಪ್ರಯತ್ನ ಮಲ್ಪುವ ಅಂಚಾದಿಪ್ನಾಗ ವ್ಯಕ್ತಿ ಪರಿಚಯ ಪಂಡದು ನಮ್ಮ ಇತಮುಟ ಕೆಲವೇರ್ನ ಮಾತ ಮಲ್ತೊಂಬೈದ ಇನಿ ಮುಖ್ಯವಾದ ವಿಶೇಷವಾದ ಇಪ್ಪನಂಚಿತ್ತಿನ ಅವರಿಯರ್ನ ಒಂಜಿ ಮಹಾತ್ಮೇರ್ನೇ ಎಂದು ಪನೊಲಿ ವ್ಯಕ್ತಿ ಪರಿಚಯ ಯಾನು ಮಲ್ಪಾದ ಕೊರ್ರೆವುಲ್ಲೆ ಮಸ್ತ್ ಜನಕ್ಕೆ ತೆರಿದಿಪ್ಪರೆ ಯಾವು ಆಂಡಲ ಮೇರು ಮಲ್ತಿನಾಥ ಸಾಧನೆ ಮೇರು ಮಲ್ತಿನಾಥ ಸಂಶೋಧನೆ ಮೇರು ಸೊಂದಿನಾಥ ತುಳು ಲಿಪಿಕ್ ಏರ್ಲ ಸೊಂದದ ಜೇರು ಪಂದು ಯಾನು ಧೈರ್ಯಡು ಪಂಡ್ರೆ ಸಾಧ್ಯತೆ ಉಂಡು ಅಂಚಾದಿಪ್ನಾಗ ಆರ್ನ ಪುದರ್ದಾದ ಅಂದಕ್ಕೆ ಎನ್ನಗ ಶ್ರೀ ವೆಂಕಟರಾಜ್ ಪುಣಿಚಿತ್ತಾಯ ಪಂಡದು ಮೇರ್ನ ಪುದರ್ ಮಸ್ತ್ ಜನಕ್ಕೆ ಗೊತ್ತಿಪ್ಪರೆ ಸಾಧ್ಯತೆ ಉಂಡು ಮಹಾಜನಪದ ಪಂಪಿನಂಚಿತ್ತನ ಪುಸ್ತಕನೇ ಮೇರ್ನ ಬಗೆಗಾದ ಬೈದಂಡು ಅಂಚಾದಿಪ್ನಾಗ ಒಂಜಿ ಪುಸ್ತಕ ಬರಡುಂದಾಂಡಾರ್ನ ವ್ಯಕ್ತಿತ್ವದಾದ ಪಂಪಿನಂಚಿತ್ತಿನೇನು ನಮ್ಮ ಮಾತ ಮನಸ್ಸಿಗೆ ಕೊರಡಾಪುಂಡು ಅಂಚಾದಿಪ್ನಾಗ ಆರ್ನ ಬಗ್ಗೆ ಎಂಕ್ ಗೊತ್ತಿತ್ತಿನಾಥ ಯಾನು ತೆರಿದಿನಾಥ ಯಾನು ಕೆಲವೆರಡ ತೆರಿದನ ಕಳ್ಳ ಯಾನಿಗೇತು ಪಡೆತೊಂದೆ ಅವೆನ್ ನಿಖಲ್ನ ದುಂಬುದಿಯವರ ಪ್ರಯತ್ನ ಮಲ್ಪುವೆ ಶ್ರೀ ವೆಂಕಟರಾಜ್ ಪುಣಿಚಿತ್ತಾಯ ಪಂಪಿನಂಚಿತ್ತಿನ ಸಂಶೋಧಕೆ ಸಾಧಕೆ ಮೇರು ಇತ್ತದ ಕಾಸರಗೋಡುದ ಎಡನೀರು ಪಂಪಿನಂಚಿತ್ತಿನ ಪರಿಸರಗ ಕೈತೊಲಿಪ್ಪನಂಚಿತ್ತಿನ ಪುಂಡೂರುಡು ಮೇರು ಪುಟುದೇರು ಸಾಧಾರಣ ಇಸವಿದ ರೂಪಡು ಪಂಪಿನಂದಾಂಡ ಅಕ್ಟೋಬರ್ 10, 1935 ಇಸವಿಡು ಮೇರ್ನ ಜನನ ಆತಂಡು ಸುದೀರ್ಘವಾದ ಸಾಧನೆಗೋಸ್ಕರವಾದ 75 ವರ್ಷ ತುಳುಕಾದ ಆರು ಸೇವೆನು ಮಲ್ತದೇರು ಇಂಚಪ ಆರು ನಮನ ಮಾತ ಬುರ್ದು ಪೋತೇರು ಆಂಡಲ ಆರು ಮಲ್ತಿನಂಚಿತ್ತಿನ ಬೇಲೆ ಆರು ಬರೆಯನಂಚಿತ್ತಿನ ಬೂಕು ಆರು ತೋಚ್ಪಾದಿನಂಚಿತ್ತಿನ ಸಾದಿ ನಮ್ಮ ಎದುರುಂಡು ಅವೆನ್ ನಮ್ಮ ಪತೊಂದು ದುಂಬು ಬೋಡು ಪಂಪಿನಂಚಿತ್ತಿನ ವಿಷಯ ನಮ್ಮ ಎದುರುಡುಂಡು ಸಾಹಿತ್ಯಿಕ ಪರಿಸರುಡೆ ಆರು ಇತ್ತಿನೆರ್ದಾವರ ಬುರೈನೆರ್ದಾವರ ಆರೆರ್ದಾವರ ಮಸ್ತ್ ಮೇರು ಕೃತಿಗಳು ಮಾತ ನಮಕ್ ಲಭ್ಯವಾದುಂಡು ನಮಕ್ ಮಾತ ತಿಕ್ಕದುಂಡು ಎಡನೀರು ಪಂಪಿನಂಚಿತ್ತಿನ ಒಂಜಿ ಜಾಗ ಅವು ಒಂಜಿ ಮಠಕ್ಕೆ ಪುದಾರ್ಲ ಬೈದಂಡು ಎಡನೀರು ಸ್ವಾಮುಳ್ಳ ಮಸ್ತ್ ಈ ವಿಷಯವಾದ ನಮ್ಮ ತುಳುನಾಡದ ಯಕ್ಷಗಾನ ಪಂಪಿನಂಚಿತ್ತಿನ ವಿಷಯ ಅಂಚನೆ ತುಳುನಾಡ ಸಂಸ್ಕೃತಿಗಾದ ಆರು ಮಸ್ತ್ ಬೆಂದೇರು ಅಂಚಾದಿಪ್ನಾಗ ಆರ್ನ ಮಠಕ್ಕೆ ಸಂಬಂಧಪಟ್ಟಿನ ಶಾಲೆಡು ಆರು ವೆಂಕಟರಾಜ ಪುಣಿಚಿತ್ತಾಯರು 30 ವರ್ಷ ಸಂಸ್ಕೃತ ಪ್ರಾಧ್ಯಾಪಕರಾದ ಬೇಲೆ ಮಲ್ತದೇರು ಸೇವೆನ ಸಂದಾದೇರು ಅಂಚಾದಿಪ್ನಾಗ ಸಂಸ್ಕೃತದ ಜ್ಞಾನ ಉಂಡು ನಮ್ಮ ಅಪನಗ ಕರ್ನಾಟಕ ರಾಜ್ಯಕ್ಕೆ ಸೇರಿರ್ದವರ ಕನ್ನಡದ ಜ್ಞಾನ ಉಂಡು ತುಳುತ ಜ್ಞಾನ ಉಂಡು ಈತಾದ ತುಳುನಾಡುದಾರು ಆಯ್ನಿರ್ದವರ ಯಕ್ಷಗಾನಲ ಆರೆಗೆ ಮಸ್ತ್ ಮುಟ್ಟ ಆದಿತ್ತಂಡು ಅಂಚಾದಿಪ್ನಾಗ ಯಕ್ಷಗಾನದ ಅರ್ಥಧಾರಿಯ ಆದ್ಲ ವೆಂಕಟರಾಜ್ ಪುಣಿಚಿತ್ತಾಯರು ನಮಕ್ ನಮ್ಮ ಎದುರು ಇತ್ತೆರು ಮೇರ ಸಂಪಾದನೆ ಮಲ್ತಿನಂಚಿತ್ತಿನ ಸಾಧನೆ ಆ ಒಂಜಿ ಶ್ರಮ ನಮ್ಮನ ಐತ ಬಗ್ಗೆ ತೆರಿನಾಗ ನಮಕ್ ಮಂಡೆ ಬೆಚ್ಚಾವು ಆತ ಆರು ಬೇಲೆ ಮಲ್ತದೇರು ಸಂಪಾದನೆ ಮಲ್ತಿನ ಕೃತಿಗಳು ಒವು ಒಂದು ಕೆನ್ನಗ ಮುಖ್ಯವಾದ ವಿಷ್ಣುತುಂಗೆ ಬರೆಯನಂಚಿತ್ತಿನ ಶ್ರೀ ಭಾಗವತ ಪಂಪಿನಂಚಿತ್ತಿನ ಒಂಜಿ ಮೇರು ಕೃತಿ ಐತೊಟ್ಟುಗು ಕಾವೇರಿ ಪಂಪಿನಂಚಿತ್ತಿನ ತುಳು ಕವನ ಸಂಕಲನದ ರೂಪಡಿಪ್ಪನಂಚಿತ್ತಿನ ಒಂಜಿ ಕೃತಿ ಐಬೊಕ್ಕ ತುಳು ದೇವಿ ಮಹಾತ್ಮೆ ಪಂಪಿನಂಚಿತ್ತಿನ ಒಂಜಿ ಕೃತಿ ಐಬೊಕ್ಕ ಮಹಾಭಾರತ ಪಂಪಿನಂಚಿತ್ತಿನ ಒಂಜಿ ಗ್ರಂಥ ತಿಕ್ಕದಂಡು
ವಿಷಯದಾದ ಅಂದು ಪನ್ನಗ ನೆತ್ತ ಸಂಭವ ಪರ್ವ ನಮಕ್ ಲಭ್ಯವಾದುಂಡು ಅಲ್ಪ ಸಾಧಾರಣ ಒಂಜಿ 20 ಚಿಲ್ಲರೆ ಪರ್ವಳು ನಮಕ್ ತಿಗದುಂಡು ಅಂಚನೆ ಕರ್ಣಪರ್ವ ಪನ್ಪಿನಂಚೆತ್ತಿನಲ ಉಬಾ ಒಂಜಿ ಗ್ರಂಥದೊಟ್ಟುಗೂ ಈ ಒಂಜಿ ಕೆಲವೊಂಜಿ ತಾಳೆ ಪತ್ರೊಳು ಕರ್ಣಪರ್ವಲ ನಮಕ್ ತಿಗದುಂಡು ಮೇರು ರಚನೆ ಮಲ್ತಿನಂಚಿತ್ತನ ಕೃತಿಗಳು ಎಂಚ ಉಂಡು ಒಂದು ಪನ್ನಗ ಜೋಕಾಲಿ ಪನ್ಪಿನಂಚಿತ್ತನ ಕನ್ನಡೋಡು ಬರೆಯನಂಚಿತ್ತನ ಜೋಕುಳಿಗೆ ಸಂಬಂಧಪಟ್ಟನಂಚಿತ್ತನ ಕವನಗಳ ಸಂಕಲನ ಪದ್ಯಗಳನ್ನ ಒಂಜಿ ಸಂಕಲನ ಉಂಡು ಕವನ ಸಂಕಲನ ಅಂದು ಪನೊಳಿ ಅಂಚನೆ ಅವನು ಎಲ್ಲರ ಕಾಲಲ್ಲಿ ನಡೆಯುತ್ತಾನೆ ಪನ್ಪಿನಂಚಿತ್ತನ ಒಂಜಿ ಶೀರ್ಷಿಕೆಡು ಒಂಜಿ ಹೆಡ್ಲೈನಡ್ ಒಂಜಿ ಕುಡಂಜಿ ಕವನ ಸಂಕಲನ ಬರೀತಾರೆ ಒಂದು ಚೂರು ವಿಶೇಷವಾದ ತೋಜುಂಡು ದಾದ ಪಂಡ ಒಂಜಿ ಭಿಕ್ಷುಕನ ಎದುರುದಿ ಒಂದು ಬರೆಯಲಕ್ಕ ನಮಕ್ ಭಾಸ ಆಪುಂಡು ಆ ರೀತಿಯಾದ ಈ ಕವನ ಸಂಕಲನ ನಮಕ್ ತಿಕ್ಕೊಂಡು ಐ ಬೊಕ್ಕ ಶೈಲೂಷಿ ಪಂಡದ ಒಂಜಿ ಎಲ್ಯ ಗ್ರಂಥನ ಬರೀತಾರೆ ಒಂದು ದಾದ ಅಂದು ಪನ್ನಾಗ ಸುಭಾಷಿತನ ಅನುವಾದ ಮಲ್ತಿನಂಚಿತ್ತನ ಒಂಜಿ ಕೃತಿ ಐಕ್ ಪುದಾರ ಶೈಲೂಷಿ ಪಂಡದ ಪುದಾರ ದೀತೇರು ಬೊಕ್ಕ ಸುಭಾಷಿತ ಲಹರಿ ಪಂಡದ ಒಂಜಿ ಬರೀತಾರೆ ಒಂದು ಸುಭಾಷಿತಳೇನು ಕನ್ನಡಗ ಅನುವಾದ ಮಲ್ತದು ನಮಕ್ ಕೊಡ್ತೇರು ಆಲಡೆ ಪಣಪನಂಚೆತ್ತಿನ ಒಂಜಿ ತುಳು ಕವನ ಸಂಕಲನಲ ಬರೀತಾರೆ ತುಳು ಕವನ ಸಂಕಲನ ಅಂದಾಯಿ ಸಾತಿಗೆ ಐಕ್ ಸಂಬಂಧಪಟ್ಟಂಚನೆ ತುಳುನಾಡಿಗೆ ಸಂಬಂಧಪಟ್ಟಂಚಿತನ ಏನು ಪುದಾರ ಕೊರಡು ಪಂಡದು ಆಲಡೆ ಪಂಡದು ಪೊರ್ಲುದ ಪುದಾರನು ಕೊಡ್ತೇರು ಐ ಬೊಕ್ಕ ನನ್ನ ಅಜ್ಜನಿಗೆ ಒಂದು ಆನೆ ಇತ್ತು ಪನ್ಪಿನಂಚಿತ್ತಿನ ಒಂಜಿ ಎಲ್ಯ ಕೃತಿನ ಬರೀತೇರು ನೆತ್ತ ವಿಶೇಷತೆದಾದ ಅಂದು ಪನ್ನಗ ಒಂದು ಮಲಯಾಳಂದ ಒಂಜಿ ಕೃತಿನ ಕನ್ನಡಗೆ ಅನುವಾದ ಮಲ್ತೀನಿ ಏರ್ನ ಕೃತಿ ಎಂದು ಪನ್ನಗ ಮಲಯಾಳದ ಮಹಮ್ಮದ್ ಬಶೀರ್ ಪನ್ಪಿನಂಚಿತ್ತನ ಒಂಜಿ ಲೇಖಕಿ ಕೃತಿಕಾರ್ಯರು ಆರು ಸಾಧಾರಣ ಶಿವರಾಮ ಕಾರಂತರನ ಕಾಲದಾರು ಎಡ್ಡ ಕೃತಿಕಾರ್ಯರು ಆರ್ನ ಒಂಜಿ ಕೃತಿ ಉಂದಾದಿಪ್ಪುಂಡು ಐಕ್ ಮಲಯಾಳಂಡು ಬೇತನೆ ಪುದಾರಿಪ್ಪುಂಡು ಅವಿನ ಕನ್ನಡಗೆ ತರ್ಜುಮೆ ಮಲ್ತದೆ ಭಾಷಾಂತರ ಮಲ್ತದೆ ನನ್ನ ಅಜ್ಜನಿಗೆ ಒಂದು ಆನೆ ಇತ್ತು ಪಂಡದ ಒಂಜಿ ಪೊರ್ಲುದ ಕೃತಿನ ನಮಕ್ ಮಲ್ಪಾದ ಕೊಡ್ತೇರು ನನ ದುಂಬಗ ತೂಪಿನಂದಾಂಡ ನಲ್ಪರ್ದು ಜಾಸ್ತಿ ಭಕ್ತಿ ಗೀತೆಗಳೇನು ಬರೀತೇರು ಒಂದು ನಮಕ್ ಕೂಡ್ಲೆ ತಿಕ್ಕುನಂಚಿತನ ವ್ಯವಸ್ಥೆ ಈ ಭಕ್ತಿ ಗೀತೆದ ವ್ಯವಸ್ಥೆ ಉಂಡು ದಾ ಎಂದು ಪನ್ನಗ ಯೂಟ್ಯೂಬ್ಡು ಪೋದು ವೆಂಕಟರಾಜ್ ಪುಣಿಚಿತ್ತಾರನ ಪುದಾರ ಪಾಂಡಂದಾಂಡ ಈ ಪದ್ಯಗಳು ಮಾತ ನಮಕ್ ತೂಬರೆ ತಿಕ್ಕೊಂಡು ಅಂಚಾದಿಪ್ಪನಾಗ ಈ ಪದ್ಯಗಳು ನಮಕ್ ಮಸ್ತ್ ಮುಟ್ಟವಾದುಂಡು ಅಂಚನೆ ಸಂಶೋಧನಾ ಲೇಖನನ್ನು ಬರೀತೇರು ಒವು ಒಂದು ಪನ್ನಗ ತುಳು ನಡೆ ನುಡಿ ಪಂಡದು ತುಳುನಾಡಿಗೆ ಸಂಬಂಧಪಟ್ಟಂಚಿತ್ತನ ಮುಲ್ತ ಆಚಾರ ವಿಚಾರನ ಮುಲ್ತ ವ್ಯವಸ್ಥೆಳೇನು ಮಾತ ತೋಜ್ಪಾವಿನಂಚಿತ್ತನ ತುಳು ನಡೆ ನುಡಿ ಪಂಪಿನಂಚಿತ್ತನ ಒಂಜಿ ಗ್ರಂಥಲ್ಲ ಪುಣಿಚಿತ್ತಾರು ಬರೀತೇರು ಐತೊಟ್ಟುಗು ಸಂಶೋಧನಾ ಸಾಲುಡೆ ಬರ್ಪಿನಂಚಿತ್ತನ ಕುಡೊಂಜಿ ಗ್ರಂಥದಾದ ಪನ್ನಗ ಮೊಗವೀರ ಸಂಸ್ಕೃತಿ ಪಂಡದು ಅವೆಲ್ಲ ಬರೀತೇರು ಒಂದು ಅಕಾಡೆಮಿಕ್ ಸಂಬಂಧಪಟ್ಟದ ಒಂಜಿ ಸಂಸ್ಥೆದ ತಿರ್ತಿಡು ಮಲ್ತಿನಂಚಿತ್ತನ ಕೃತಿ ಪಂಡದು ನಮಕ್ ಗೋಚರಕ್ಕೆ ಬರ್ಪುಂಡು ಅಂಚನೆ ಎಕಡೆ ಪಂಡಿಲಕ್ಕನೆ ಯಕ್ಷಗಾನದ ಅರ್ಥಧಾರಿಯಿಂದ ಬನ್ನಾಗ ಐಟ ಆರು ಪ್ರೌಢಿಮೆ ಉಂಡು ಅಂದರ್ಥ ಆ ರೀತಿಯಾದ ಶಂಕರ ವಿಜಯ ಪಂಡದ ಒಂಜಿ ಕೃತಿಯೆಲ್ಲ ಆರು ಬರೀತಾರೆ ಒಂದು ಯಕ್ಷಗಾನಕ್ಕೆ ಸಂಬಂಧಪಟ್ಟನಂಚಿತ್ತನ ಈತ ಮಾತ ಮಲ್ತಿನಂಚಿತ್ತನಾರನ ಸ್ಥಾನಮಾನ ಎಂಚ ಇತ್ತಂಡು ಅಂದಕ್ಕೆ ಏನಾಗ ಕೇರಳ ತುಳು ಅಕಾಡೆಮಿದ ಸುರೂತ ಅಧ್ಯಕ್ಷರಾದಿತ್ಯರು ನಮ್ಮ ವೆಂಕಟರಾಜ ಪುಣಿಚಿತ್ತಾಯರು ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾದಿತ್ಯರು ಅಂಚನೆ ತುಳು ನಿಘಂಟು ಯೋಜನಾ ಸಲಹಾ ಸಮಿತಿ ಪಂಡದ ಒಂಜಿ ಮಂಡಳಿ ಇತ್ತಂಡು ಐಟ್ಲಾ ಮೇರ್ಲಿತ್ತೆರು ಐತೊಟ್ಟುಗು ಕಾಸರಗೋಡು ಇತಿಹಾಸ ಸಂಘ ಪಂಡದ ನೆಟ್ಲಾರು ಭಾಗವಹಿಸಾದಿತ್ಯರು ಎಕಡೆ ಮಾತನ ಇತಮುಟ ಪಾತಿರೊಂದು ಬತ್ತಿರಕ ಆರೆಗೆ ತುಳುನಾಡದ ಬಗ್ಗೆ ಮಸ್ತ್ ಒಲವಿತ್ತಂಡು ಅಂಚರ್ದ ಅವರ ವಾ ರೀತಿಯಾದ ಒಂದು ಮುಂದುವರಿಯೊಂದು ಬತ್ತಂಡು ಐತ ಬಗ್ಗೆ ತೆರೆಯೋಡುಂದಾಂಡ ನಮ್ಮ ಇತಿಹಾಸನ ತೋಡು ಐಕೋಸ್ಕರ ಆ ಒಂಜಿ ಸಂಘಡ್ಲ ಇತ್ತದ ಐಟ್ಲ ಆರು ಬೆಂದೇರು ಅಂಚನೆ ಕೇರಳ ಕನ್ನಡ ಪುಸ್ತಕ ರಚನಾ ಮಂಡಳಿ ಪಂಪಿನಂಚಿತ್ತನ ಶಾಲೆದ ಪುಸ್ತಕಗಳೇನು ಆಪಿನ ಮಲ್ಪನಂಚಿತ್ತನ ವ್ಯವಸ್ಥೆಡ್ಲ ಐಟ್ಲ ಆರಿತ್ತೇರು ತೆರಿದಿನ ಪ್ರಕಾರವಾದ ಕೇರಳಡ್ ಸಾಧಾರಣ ಒಂಜಿ ವರ್ಷ ಆಯ್ತ ಬೇಲೆ ಆಪುಂಡುಗೆ ಚೂರ್ಚೂರೇ ಮಲ್ತದ ಅವು ಮಾತಿರಗ್ಲ ಓಕೆ ಯಾವೊಂದು ಅಂಚ ಮಾತು ಬರ್ಪಿನಂಚಿತ್ತನ ಪ್ರೊಸೀಜರ್ ಐಟ್ಲ ಮೇರು ಭಾಗವಹಿಸಾದ ಐಟ್ಲ ಬೇಲೆ ಮಲ್ತದೇರು ಮೇರ್ನ ವಿಶೇಷವಾದ ಒಂಜಿ ವಿಷಯದಾದ ಅಂದು ಪನ್ನಗ ಬಹುಭಾಷಾ ಪಾಂಡಿತ್ಯ ಬಹುಭಾಷಾ ಜ್ಞಾನ ಕನ್ನಡ ತುಳು ಸಂಸ್ಕೃತ ಅಂಚನೆ ಇಂಗ್ಲೀಷ್ ಹಿಂದಿ ಮಲಯಾಳಂ ಈತ ಭಾಷೆಗಳು ಮೇರೆಗೆ ಮಸ್ತ್ ಸುಲಭಡ ಇತ್ತಂಡು ಏನು ಮಸ್ತ್ ಫ್ಲೂಯೆನ್ಸಿ ಆದ ಆರು ಪಾತ್ರೊಂದಿತ್ತರ ಐತ ಬಗ್ಗೆ ಜ್ಞಾನಲ ಇತ್ತಂಡು ಅಂಚಾದಿಪ್ನಾಗ ಅವು ಆರೆಗೆ ಒಲ್ಪ ಉಪಕಾರ ಅಂಡು ಅಂದು ಪನ್ನಗ ದೋಹಾ ಪನ್ಪಿನಂಚಿತ್ತಿನ ಒಂಜಿ ಸಾಹಿತ್ಯ ಪ್ರಕಾರ ಉಂಡು ಹಿಂದಿದ ಸಾಹಿತ್ಯ ಪ್ರಕಾರ ಅವೇನು ಆರು ಕನ್ನಡಗೆ ಅನುವಾದ ಮಲ್ತದ ಆರೈಟ್ ಅವೇನು ಬರೀತೇರು
ಐತೊಟ್ಟಿಗೂ ಮೀರಾ ಭಜನ್ ಪಂಡದು ಅವೆಲ್ಲ ಆರು ಕನ್ನಡಗೆ ಅನುವಾದ ಮಾತ ಮಲ್ತದೇರು. ಮಲಯಾಳಂಡು ನಮ್ಮ ಇತ್ತೆ ಮೂಲದಾದ ನಮ್ಮ ಜನಪದ ಸೇರಿದ ನಂಚಿತನ ಪಾರ್ದಾನ ಇತ್ಯಾದಿ ಮಾತ ಪನ್ಪದೆ ಅಂಚನೆ ಮಲಯಾಳಡು ಒಡಕ್ಕಂ ಪಾಟ್ ಪಂಡದ ಪಂಚಿತ ಜಾನಪದ ಒಂಜಿ ವ್ಯವಸ್ಥೆಗಳು ಉಂಡು, ಜಾನಪದ ಗೀತೆಗಳು ಇಂಚ ಮಾತ ಉಂಡು. ಅವೆಲ್ಲ ಆರು ಅಧ್ಯಯನ ಮಲ್ತದೇರು. ದಾಯೇಂದು ಪನ್ನಗ ಐಟ್ ತುಳುನಾಡದ ಬಗ್ಗೆ ಎಲ್ಲ ವಿಷಯಗಳು ಇತ್ತುಂಡು ಅವಿನ ನಮಗೆ ತೆರಿಯರೆ ಆಪುಂಡು, ತುಳುನಾಡದ ಬಗ್ಗೆ ತೆರಿಯರೆ ಆಪುಂಡು ಪಂಡದ ಐಟ್ಲ ಆರು ಅಧ್ಯಯನ ಮಲ್ತದೇರು. ಅಂಚನೆ ಅಕೇರಿಗಾದ ಒಂಜಿ ಪನ್ಪನಂದ ಆಂಡ ಒಂಜಿ ಸಕ್ರಿ ಪನ್ಪನಂಚಿತ್ತು ನಾ ಕೆಳವರ್ಗದ ಅವರಿ ಜನ ಇಪ್ಪಿರು ಆರೆಡ ಒಂಜಿ ಆರೇ ಬರಿತನಂಚಿತ್ತು ಒಂಜಿ ರಾಮಾಯಣ ಇಪ್ಪುಂಡು, ಜನಪದ ರಾಮಾಯಣ ಅಂದ್ಲೇ ಪನೋಲಿ ಅವೇನು ಆರು ಪಡೆತೊಂದಿತ್ತೇರು. ಆಂಡ ನಮ್ಮ ದುರ್ದೈವದಾದ ಅಂತ ಪನ್ನಾಗ ಅವು ನಮಗೆ ತಿಕ್ಕಂದೆ ಓಲಾ ನಷ್ಟಬಾದ ಪೋತುಂಡು ಅಂಚಾರ್ದವರ ಸಕ್ರಿ ರಾಮಾಯಣ ಒಂಜಿ ನಮ್ಮ ಕಿತಮುಟ ತಿಕ್ಕದಜಿ. ಈತ ಮಾತ ಮಲ್ತಿನಾರೆಗ ದಾದ ಮಾತ ಪುರಸ್ಕಾರ ತೆಗೆದಂಡು ಪನ್ನಗ ಶ್ರೇಷ್ಠ ಅಧ್ಯಾಪಕ ಪನ್ಪಿನಂಚಿತ್ತಿನ ನಿಲೆಟ್ ಆರೆಗ ರಾಷ್ಟ್ರಪತಿ ಪುರಸ್ಕಾರ ತೆಗೆದುಂಡು. ಅಂಚನೆ ಶಿವಗಿರಿ ಸಾಹಿತ್ಯ ಕೇಂದ್ರ ಪನ್ಪಿನಂಚಿತ್ತಿನ ಸಾಹಿತ್ಯಿಕವಾದ ಬೇಲೆ ಮಲ್ತಿನಕಲೆಗೆ ಇಪ್ಪನಕಲೆಗೆ ರೀತಿಯಾದ ಪಾಶುಪತ ಸಾಹಿತ್ಯ ಪ್ರಶಸ್ತಿ ಇಂಚಿತ್ತಿನ ಮಾತ ತಿಕ್ಕದಂಡು. ಈತ ಮಾತ ಬಿಂತಿನಕಲೆಗೆ ಆರ್ನ ನೆನಪು ಮಲ್ಪಿನಂಚಿತ್ತಿನ ನಮ್ಮ ಕ್ರಮ ಏನಿರ್ದವರ ಆರ್ನ ಬಗ್ಗೆ ತೆರಿಯರ ಪ್ರಯತ್ನ ಮಲ್ತದ ಒಂದು ಮಾತನ್ನ ಮನಸ್ಸಲ್ಲೇ ಪಡು ನಮ್ಮಲ ಆಯ್ತ ಬಗ್ಗೆ ಮಸ್ತ್ ಬೇಲೆ ಮಲ್ಪಗ ಆಪಣ ಒಂದು ಸೊಲ್ಮೇಲು.